my YouTube channel. ini anu challenge video mantundulle niklege title tunagane gottadipu 1 minute challenge enki Instagram adu viewers message mantitteru 1 minute challenge malpulendonji 10 challenge korteru aite ana 9 challenge manpve enana Instagram adu follow manpule link description adu padve ai bokka screen padve pode enan follow manpule anchene niklege message manperette enki Instagram adu message padoli ಅಂಚೆನೆ ಇನಿತ ಈ ಚಾಲೆಂಜ್ ವಿಡಿಯೋ ಸ್ಟಾರ್ಟ್ ಮನ್ಪುಗ ಫಸ್ಟ್ ಗ್ಯಾನ್ 1 ಮಿನಿಟ್ ಇಟ್ ಕ್ವಿಕ್ ಆದ ಹೇರ್ ಸ್ಟೈಲ್ ಬೊಕ್ಕ ಮೇಕಪ್ ಮನ್ಪೊಡು ಫಸ್ಟ್ ಗ್ಯಾನ್ ಟೈಮ್ ದೀಪೆ ಟೈಮ್ ಸ್ಟಾರ್ಟ್ ನೌ powder one minute hair style makeup manpere mast bangondu enkan tapna nijji andala simple adinchamante yan video manpnagala jaasti makeup manpuji ite nama next challenge poi yanonji bindi dippe ite anu 1 minute medium aina ice cream tinodu ice cream medium innu medium anu gadbadde tonde ite nenu 1 minute tinodu time start now ಈ ಚಾಲೆಂಜ್ ನಂಗೆಂದೆ ನನ್ನ ನೆಕ್ಸ್ಟ್ ಚಾಲೆಂಜ್ ತೂಕ ನೆಕ್ಸ್ಟ್ ಯಾನೊಂಜಿ ಪೇಪರ್ ದೆತೊಂದೆ ಯಾನಿತ್ತೆ 1 ಮಿನಿಟ್ ಈ ಪೇಪರ್ ಓ ಅಂಡಲ ಚಿತ್ರ ಬುಟ್ಪಾವಡು ಟೈಮ್ ದೀತೆ ಟೈಮ್ ಸ್ಟಾರ್ಟ್ ನೌ ಈ ಚಿತ್ರನ ಪೆನ್ನಡು ಬುಟ್ಪದೆ ಎಲ್ಲ ತೆಲಿಪೊಡ್ಚಿ ಚೈಲ್ಡ್ಹುಡ್ ಮೆಮೊರಿ ದ ಚಿತ್ರ ನಿಗ್ಲೇ ಗೊತ್ತುಂಡಾ ಎಲ್ಲ ಜೋಕುಲು ಬುಟ್ಪವೇರಿಂಚ ಇಂದು ಮಾರ ಇಂದಿಲ್ಲ ಒಂದೊಂಜಿ ಜನ ಒಂದೊಂಜಿ ಮರ ನೆಟೆ ನೆಟೆ ಪಜ್ಜಿರು ನೆಟೆ ನದಿ ನೆಟೆ ಸೀದ ಪೋದು ಬೂರ್ನಿ ನೆಕ್ಕಿ ಚೈಲ್ಡ್ಹುಡ್ ಎಂಕಲ್ ಪೂರ ಇಂಚನೆ ಬುಟ್ಪ ಅಂತ ನಿಕ್ಲ ಇಂಚನೆ ಬುಟ್ಪ ಅಂದಿತ್ತಾರೆ ಪಂಡದ ಕಮೆಂಟ್ ಮನ್ಪ್ಲಿ
ಎಲ್ಲಿ ಜೋಕುಲ್ ನೆರ್ದು ಸೋಕ್ ಬಿಡ್ಪಾವಿರುತ್ತೆ 1 minute ಏತು ಸೋಕ್ ಬಿಡ್ಪಾವಲಿ ಐ ಕ್ಯಾನ್ ಅವೇನು ಬಿಡ್ಪಾಯಿನಿ ಸುಲಭ ಅಪ್ಪನತ ಇತ್ತೆ ನೆಕ್ಸ್ಟ್ ಚಾಲೆಂಜ್ ತೂಕ ಈ ಚಾಲೆಂಜ್ ಚೂರು ಕಷ್ಟ ಉಂಡು ಆಪಡು 1 minute ಮೂಜಿ ಬಲೂನ್ ಊದೋಡು ಮೂಜಿ ಬಲೂನ್ ಊದೋದು ಆಯ್ನ ಕಟ್ಟೋಡಿಂಚ ಇತ್ತೆ ಟೈಮ್ ದೀಪ ಟೈಮ್ ಸ್ಟಾರ್ಟ್ ನೌ ಯಾವ ಬೊಕ್ಕ ಪುಡಂಡ ಮೂಜಿ ಬಾಲನ್ ಊದರಾಯ್ಚಿ ರಡ್ ಕಂಪ್ಲೀಟ್ ಮಲ್ಲೆಜ್ಜಿ ಅವು ರಡ್ಡಾಂಡಲ ಊದ್ಯತ್ತ ಲಾಸ್ಟ್ ಚಾಲೆಂಜ್ ಅಂಚನೆ ಎಂಗ್ ಫೇವ್ರೇಟ್ 1 minute ಇಂದು 40 rupees ದ ಚಾಕ್ಲೇಟ್ ನೆನ್ನೆ ತಿನ್ನೋಡೆ ಆನು ಚಾಕ್ಲೇಟ್ 1 minute నేను తినేరావా ట్రై మన్పుగ చాక్లెట్ పండ మస్త్ ఇష్ట ఇంకు దుమ్ కాలేజ్ పోనపుర మస్త్ చాక్లెట్ తినొంతే ఇత్తంత కಮ್ಮಿ ఇంక మస్త్ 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 ఫేవరెట్ చాక్లెట్స్ తుక ట్రై మన్పుగ ఇతన్ టైం దీపే 1 minute ఏత స్టెప్ 1 2 3 10 పీస్ ఉండు టైం స్టార్ట్ నౌ వన్ మినిట్ ఐన్ పీస్ తింದೆ ಐನೂರಿಂಡು ಪಕ್ಕ ಪಕ್ಕ ಚಾಕ್ಲೇಟ್ ತಿಂದಂಡ ಕೆಕ್ಕಿಳಿ ತಿಕ್ಕೊಂಡು ಒಂದ್ಸತಿ ಅಂಚನೆ ಆದಿತ್ತಾನೆ ಪಕ್ಕ ಪಕ್ಕ ತಿಂದು ಕೆಕ್ಕಿಳಿ ತಿಕ್ಕೊಂಡಿತ್ತು ಬೊಕ್ಕ ಉಸಿರಾಡ್ರ ಒಂದಿಜ್ಜಂಡು ಈ ಚಾಲೆಂಜ್ ಅಂತೂ ಮಸ್ತ್ ಟಫ್ ಇತ್ತು ಐನ್ ಪೀಸ್ ಚಾಕ್ಲೇಟ್ ನೋರಿಂಡತ್ತೆ ಬೊಕ್ಕ ತಿನ್ಪೆ ಚಾಕ್ಲೇಟ್ ಪಂಡ ಏತ್ಲ ಫೇವ್ರೇಟ್ ಏತ್ಲ ತಿನ್ಪೆ ಅಂಡ ಮಸ್ತ್ ಜಾಸ್ತಿ ಇಂದತ್ತು ಎರಡನೇ ಚಾಕ್ಲೇಟ್ ಕೊರೋನಾ ಹಿಂಗೆ ಮಸ್ತ್ ಖುಷಿ ಆಪುಂಡು ನಾನು ಬಾಕಿದ ಪೂರ ವಸ್ತು ಬೇತಕ್ ನೋಡಿ ಶೇರ್ ಮನ್ಪೆ ಅಂಡ ಚಾಕ್ಲೇಟ್ ಅಂಡ ಶೇರ್ ಮನ್ಪೆರೆ ಇಷ್ಟೇ ഞാൻ കൊടുത്തേത്തി നോടുന്ന ആസെ അഞ്ചനെ ഈ വീഡിയോ ഇടെ എൻ മൻപെ എനിക്ക് ഇഷ്ട ആദിപ്പുണ്ട് ഞാൻ ഇഷ്ട ആദിത്തന പ്ലീസ് ചാനൽ സബ്സ്ക്രൈബ് മൻപ്ലെ അഞ്ചനെ ഷെയർ മൻപ്ലെ കಮೆಂಟ್ ಮನ್ಪ್ಲೆ and Instagram ಫಾಲೋ ಮನ್ಪ್ಲೆ ನಾನಂಜು ವಿಡಿಯೋ ದೊಟ್ಟಿಗೆ ತಿಕ್ವ ಆತ್ನೆ ಟೇಕ್ ಕೇರ್ ಬೈ ಬಾಯ್